ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಉಡುಪಿ ಮಂಗಳೂರು ಸ್ಪೆಷಲ್ ಆತಿತ್ತಿನಂಚಿತ್ತಿನ ಕಾವಲಿಡು ಫ್ರೈ ಮಲ್ಪುನಂಚಿತ್ತಿನ ಪತ್ರೊಡೆ ಮಲ್ತು ತೋಜೊಂದುಲ್ಲೆ ಒಂದು ಮಸ್ತ್ ಟೇಸ್ಟ್ ಆಪುಂಡು ನಿಕುಲು ಇಂಚ ಟ್ರೈ ಮಲ್ಪಲೆ ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ಪೂರ ವಿಡಿಯೋ ತೂವೊಂದುಲ್ಲರ ಅಗುಲು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ ಅಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಇತ್ತೆ ಫಸ್ಟ್ ಗೆ ಒಂಜಿ ಗ್ಲಾಸ್ ಆದ ಅರಿಗೆ ತೊಂದೆ ಬೊಳಂತರಿಗೆ ತೊಂದಿನಿ ಐಕ್ ಒಂಜಿ 4 ಬ್ಯಾಡಗಿ ಮುಂಚಿ ಒಂಜಿ ಚಮಚದ ಮಂಜೊಲು ಒಂಜಿ ಚಮಚ ಕೊತ್ತಂಬರಿ 4 ಎಡ್ಡೆ ಮುಂಚಿ ಬೊಕ ಒಂಚೂರು ಪುಳಿ ಪಾಡ್ನು ತೇಯುದೈರೆ ಬಾಯಿ ಕಿರಿಂಬರೆ ಬಲ್ಲಿ ಬಂದು ಅದಕ್ಕೋಸ್ಕರ ಪುಳಿಲ ಪಾಡ್ದು ಒಂದು ಈತೇನು ಸರಿಯಾದ ಗ್ರೈಂಡ್ ಮಲ್ತಿಗೆತು ನೋಡು ಈತೇನು ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತಿಗೆತು ನೋಡಿನ ಇಂಚ ಗ್ರೈಂಡ್ ಮಲ್ತದ ಗೆತೊಂದೆ ಇತ್ತೆ ಅನ್ನಕ್ಕೆ ರುಚಿಗೆ ಬೋಡಾಯಿನತ್ತು ಉಪ್ಪು ಪಾಡೊಂದುಲ್ಲೆ ಬೊಕ ಒಂಜಿ ಕಪ್ಪುದಾತು ಕಡ್ಲೆ ಇದ್ದ ಹಿಟ್ಟಲ ಪಾಡೊಂದುಲ್ಲೆ ಅನ್ನಕ್ಕೆ ಅಂಚನೆ ಬುಲ್ದು ಎಡ್ಮೆಲ್ಲ ಆ್ಯಡ್ ಮಲ್ಪುಲಿನಿಕ್ ಯಾನ್ ಇತ್ತೆ ಪಾಡೊಂದಿಚ್ಚಿ ಯಾನ್ ಫ್ರೈ ಮಲ್ಪನ ಎಡ್ಮೆ ಪಾಡೊಂದುಲ್ಲೆ ಅಂಚದ ಈತೆನೆ ಪಾಡ್ದು ಸರಿ ಮಿಕ್ಸ್ ಮಲ್ತೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ತದಗೆ ತುಂಡನೆ ಇತ್ತ ಒಂಜಿ 4 ಸರಿಯಾದ ಕ್ಲೀನ್ ಆದ ದೆಕ್ಕೊಂದಿನ ತೇವುದೆರೆಗೆ ತೊಂದೆ ನೆತ್ತ ದಂಡು ಪುರ ಮಿತ್ತಿತ್ತಿನ ನಾರು ಕಟ್ ಮಲ್ತ ನೋಡು ಮತ್ತೆ ಕಡಿದಿತ್ನ ಹಿಟ್ಟನ್ನು ನೆಕ್ ಪಾಡು ಸರಿಯಾದ ಒಂದೇನು ತೆಳುವಾದ ಪೂಜಿದ್ಗೆತ್ತು ನೋಡು ನೆಕ್ ಹಿಟ್ಟು ಪಾಡೊಂದುಲ್ಲೆ ಅಂಚನೆ ತೆಳುವಾದ ಪೂಜಿದ್ಗೆತ್ತು ನೋಡು ಅವು ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಒಂದು ತೇವು ಮಸ್ತ್ ನಮ್ಮನ ಆರೋಗ್ಯಕ್ಲ ಎಡ್ಡೆ ಕೊಲೆಸ್ಟ್ರಾಲ್ ಕಮ್ಮಿ ಮಲ್ಪುಂಡಿಟ್ಟು ಗಿಟ್ಟೆ ಪಂದು ಲೆಕ್ಕಡು ಜಾಸ್ತಿ ತಿಂಡಲ ಮಸ್ತ್ ಹೀಟ್ಲ ಉಂಡು ಒಂದೊಂದೆ ಬಾಡಿಗೆ ಜಾಸ್ತಿ ಹೀಟ್ಲ ಆಪುಂಡು ಕೊಡಿಗಡೆ ಸರಿಯಾದ ಹಿಟ್ಟನ್ನು ಪೂಜೆ ನೋಡು ನಮ್ಮ ತೇವುದೇರೆ ಕನ್ನಗಲ ಅಂಚನೆ ಸರಿದು ತೂದ್ಗೆತು ನೋಡಾಪುಂಡು ಕೆಲವಿರೆ ಮಸ್ತ್ ಬಾಯಿ ಕಿರ್ಮುಂಡು ಕೆಲವಕ್ಕ ಎಂಕಲೆ ಸ್ಪೆಷಲ್ ಆದ ಬೊಂಬೆಡ್ ಒಂದು ಒಲ್ತಿರ್ದಾಗುಲು ಕನ್ಪೇರ್ ಬಂದೆ ಗೊತ್ತಿಪ್ಪುಜಿ ಅಂಚಾದಂತೆ ತೂದೆ ಗೆತ್ತು ನೋಡಾಪುಂಡು ಊರು ದಂಡ ನಮಗೆ ಗೊತ್ತಿಪ್ಪುಂಡು ಓ ತೇವು ಎಡ್ಡೆ ಇಜ್ಜಿ ಬಂದು ಅಂಚ ಕುಡೊಂಚಿ ಪಾಡ್ನಾಗ ಇಂಚ ಉಲ್ಟದೀದು ಐಕ್ ಪೂಜೋಡು ಲಾಯ್ಕದು ತೆರಡ್ಡೆನ್ನ ಪೂಜಿದಾತನ ಇಂಚ ಸೈಡ್ಗೆ ಲಂಚು ಚೂರು ಹಿಟ್ಟು ತೇಪೋಡು ನಿಗಲೊಂದು ಪತ್ರೊಡೆ ಮಸ್ತ್ ದಪ್ಪ ಆದ್ ಬೋಡುಂದಂಡ ನನ್ನ ಎಕ್ಸ್ಟ್ರಾ ಕೂಡ ರೆಡ್ಡಿ ಹೀರೆ ಪಾಡ್ದಿಲ್ಲ ಪೂಜಿದ್ಗೆ ತುನಲಿ ಯಾನ್ ರೆಡ್ಡೆ ಹೀರೆ ಪಾಡ್ದು ಇಂಚನೆಕ್ ಹಿಟ್ಟಿನ ಪೂಜೊಂದಿನಿ ಇಂಚನನ್ ಕುಡೊಂಜೆಕ್ಲ ಪೂಜೆ ತೋಜಾವ ಪತ್ರೊಡೆ ಬೇತೆ ಬೇತೆ ಟೈಪ್ ಮಲ್ಪುವ ನಮ್ಮ ಒಂದು ಮಸ್ತ್ ಶೋಕ್ ಟೇಸ್ಟ್ ಬರ್ಪುಂಡು ಮಸ್ತ್ ಎಡ್ಡೆ ಆಪುಂಡು ತಿಂಡ್ರಿಗ್ಲ ಎನ್ನೆಡು ತುಂಬುಲ ಪತ್ರೊಡೆದ ರೆಸಿಪಿ ಪಾಡ್ದೆ ಇರಂಡ ತೂತು ಜರಂಡ ವಿನ್ನ ತೂಲೆ ನಿಕ್ಕುಲು
ಇತ್ತನ್ನು ತೊಂದರೆಡು ನೀರ್ಲ ದೀತೆ ಬೆಚ್ಚಾವರೆಗೆ ಇದನ್ನು ಬೇಯ್ಪದ್ ಗೆತ್ತೊಂಡು ಅಂಚದು ನೀರು ಬೆಚ್ಚಾತಿನಕ್ಕೆ ಒಂದೊಂಜೆ ಆತು ಬೇಯರದಿಯೋಡು ಇದೊಂದು ಪೂರ ದೀದು ಬಾಯಿ ಮುಚ್ಚಿದ ಬೇಯರೆ ಬಿಡ್ಪೆ ಇತ್ತೆನ್ನ ಪತ್ರಡ್ಡೆ ಬೇಯೊಂದು ಬೈದುಂಡು ಎಂಚಾತನ್ ಪಂತೋಜವೆ ಇಲ್ಲ ಬೇಯ್ತದ ಇಂಚಾತುಂಡು ಮತ್ತು ಒಂದೇನು ಸಪ್ಪೂರ ಸ್ಲೈಸ್ಡ್ ಕಟ್ ಮಲ್ಪೊಡು ಕಟ್ ಮಲ್ ತೋಜಾವೆನಿಗಲಿಗೆ ಎಂಚ ಕಟ್ ಮಲ್ಪೊಡು ಬಂದು ಒಂದೇನು ರಡ್ಡೆ ಇರೆ ಪಾಡ್ದು ಮಲ್ದಿನಿ ಅಂಚದ ಮಸ್ತ್ ಕಿಂಜ ತೋಜುಂಡು ಜಾಸ್ತಿ ಇರೆ ಪಾಡಂಡ ದಪ್ಪ ಅದು ಮಸ್ತ್ ಮಲ್ಲದ್ಲ ತೋಜುಂಡು ಏನಿತ್ತೆ ಇಂಚನೆ ಪೂರ ಕಟ್ ಮಲ್ತದ ಗೆತೊನ್ವೆ ಇತ್ತೆ ಒಂಜಿ ಪ್ಯಾನ್ ದೀತೇನು ಐಕೊಂತ ಎಣ್ಣೆ ಪಾಡ್ದು ಗೆತೊಂದೆ ಆ ಎಣ್ಣೆ ಬೆಚ್ಚಾವಡು ಇತ್ತವು ಬೆಚ್ಚಾತಿನೇನಿಗೆ ಒಂಜಿ ಚಮಚದ ಹತ್ತು ಬುಲ್ದು ಎಡ್ಮೆ ಪಾಡೊಂದುಲ್ಲೆ ಒಂದು ಎಡ್ಮೆ ಪಾಡ್ನೆಟ್ಟು ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಪತ್ರಡ್ಡೆಗೆ ಒಂಜೊಂಜಿ ಸ್ಲೈಸ್ ನೈಕ್ ದೀಪೇನು ಪೂರ ದೀದ್ಗೆ ತೊಂದೆ ಒಂಜಿ ಸೈಡ್ ಸರಿಯಾದ ಕಾಯ್ದಾಯಿ ಬೊಕ್ಕ ಕುಡಚಿ ಸೈಡ್ ಟರ್ನ್ ಮಲ್ತ್ ಪಾಡೋಡು ನೀನು ಒಂದು ಸೈಡ್ ಕಾಯ್ದುಂಡು ಅಂಚನೆ ಟರ್ನ್ ಮಲ್ತ್ ಪಾಡ್ವೇನು ಪೂರೆನ್ನ ನಿಗುಲು ಇಂಚವರ ಟ್ರೈ ಮಲ್ತಿ ಜರ ಅಂದ್ಲಾನು ಇಂಚ ಟ್ರೈ ಮಲ್ತ್ಲ ತೂಲೆ ಇತ್ತೆ ಎರಡು ಸೈಡ್ಲ ಸರಿಯಾದ ಫ್ರೈ ಆತುಂಡು ಇತ್ತನ ಒಂಜಿ ಪ್ಲೇಟಿಗೆ ನಾನು ಗೆಪ್ಪೆ ಒಂಜಿ ಸರ್ತಿ ಇದನ್ನು ಫ್ರೈ ಆತ ನೆಕ್ಸ್ಟ್ ಟೈಮ್ ಅಂಚನೆ ಕೊಡೋರ ಪಾಡ್ದಿಲ್ಲ ಫ್ರೈ ಮಲ್ತಿಗೆ ತೊಂದುಲ್ಲೆ ಎನ್ನ ಕಾವಲಿಡು ಮಲ್ದಿನ ಪತ್ರಡ್ಡೆ ಫ್ರೈ ರೆಡಿ ಆತನು ಅಂಚನೆ ನಿಗುಲರ ಟ್ರೈ ಮಲ್ಪ್ಲೆ ನಿಗಲ ಎಂಚಾನ್ ಪಂದಿಂಕ್ ಕಮೆಂಟ್ ಮಲ್ತು ಪನ್ಲೆ ಏರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೂಂದುಲ್ಲರ ಅಗಲೋ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.